ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗ್ಲ ಸೊಲ್ಮೆಲು ಪಿಲಿ ನಲಿಕೆ ಎಸಲ್ ನಾಲ್ ಈ ಲೇಸದ ಇನಿತ ಈ ಸಂಚಿಗೆ ನಿಕಲೆಯಲ್ಲಿ ಮಾತೆರೆಲ್ಲ ಮೋಕೆಡೆದುಕೊಂಡೊಂದಲೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರುಕಾರಿ ಮಿಥುನ್ ರೈಕಲು ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪಂಪಿನ ಪುಗರ್ತದ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿಂಚಿತಿನ ಮೊಡೆಂಚಿತಿನ ಈ ಲೇಸಿಗೆ ಮಲ್ಲಮಟ್ಟದ ಸಹಕಾರ ಕೊಡ್ತಾರೆ ಏಸ್ ಪ್ರಮೋಟರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಅಂಚನೆ ಈ ರೇಸಿಗೆ ಬಲಕೂಟ ಆದರೆ ತೆರಣ ದಿಂಜಾದರೆ ಸ್ನ್ಯಾಪ್ ಫಿಟ್ನೆಸ್ 24/7 ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಬಿಸ್ಲರಿ ಅಂಚನೆ VS ವೆಂಚರ್ಸ್ ಸಿಟಾಡೆಲ್ ಡೆವಲಪರ್ಸ್ ಪ್ಯಾನಾಸೋನಿಕ್ ಮಕ್ಕಳ ಮಾತ ಸಹಕಾರವನ್ನು ನೆನಬರಿಕೆ ಮಲ್ತೊಂದು ಇನಿತ ಈ ಸಂಚಿಗೆ ಕುಡರ ನಿಕಲಿನ ಮಾತಿನೆಲ್ಲ ಮೋಕಿಡಿದುಕೊಂಡೊಂದಿಲ್ಲ ನಮ್ಮ ವಿಶೇಷವಾದ ಅನುಗ್ರಹ ಕೊರ್ಪಿಂಚಿತಿನ ಪೀಠೋಡು ಪರಮ ಪೂಜ್ಯ ಉಡುಪಿದ ಶಿರೂರು ಮಠಾಧೀಶರನ್ನ ಶ್ರೀ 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 ಲಕ್ಷ್ಮೀವರ ತೀರ್ಥ ಸ್ವಾಮೀಜಿ ನಮ್ಮೊಟ್ಟುಗುಲ್ಲೇರೆ ಅರೆಲ್ಲ ಭಕ್ತಿಡೆ ಈ ಒಂಜಿ ಲೇಸಿಗೆ ಎದುಕೊಂಡೊಂದಿಲ್ಲ ಪಿಲಿತ್ತ ಬಗೆಟ್ ಆರ್ನ ವಿಚಾರನು ಪನೋಡಾಯ್ನನೆ ಉಡುಪಿಡೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಪೊರ್ತುಡು ಅಲ್ಪ ವಿಟ್ಲ ಪಿಂಡಿಗೆ ಒಂಜಿ ಮಲ್ಲ ಐಸ್ರ ದಿಂಜಾವನು ಆರು ನಡಪ ಒಂದು ಚಿತ್ತಿನ ಪಿಲಿಯೇಸದ ಪಂಥ ಬೆತೆ ಕಡೆರ್ದು ಪಿಲಿಕೂಟದ ಕಲೆ ಲೆಪುಡ ಒಂದು ಉಡುಪಿಡ್ಲ ಮಲ್ಲ ಮಟ್ಟದ ಪಂಥ ಮಲ್ತದ ಪಿಲಿ ನಲಿಕೆಗೆ ಮಲ್ಲ ಒಂಜಿ ಒತ್ತುನು ಕೊಡ್ತಿನಾರು ಪೂಜ್ಯ ಸ್ವಾಮೀಜಿ ಅರೆಲ್ಲ ಭಕ್ತಿ ಹಿಡಿದುಕೊಂಡು ತೀರ್ಪುಗಾರ ಕೊಲ್ದಿನ KK ಪೇಜ ಅವ್ರ ಬಕ್ಕ ನಮ್ಮ ರಾಷ್ಟ್ರೀಯ ಮಟ್ಟದ ದೇಹದಾರ್ಢ್ಯ ಪಂಥದ ತೀರ್ಪುಗಾರರು ಓರಿಯಾದ ಪುಂಚಿತ್ತಿನ ವೆಂಕಟೇಶ್ ಭಟ್ ಮೆರೆಲ್ಲ ಎದುಕೊಂಡೊಂದು ಕುಡರಿ ಕೂಟದ ಗುರುಕಾರೆ ಮಿಥುನ್ ರೈಕ್ಲೆಲ್ಲ ಎದುಕೊಂಡೊಂದು ಲೇಸಿನ ಸುರ್ಮಲ್ಪ ಬಂದಲೆ ಪಿಲಿತ ಬಗೆಟ್ ಪನ್ಬಿಡೋಣ ನಾಂಡ ಇಡೀ ಲೋಕೊಡು ಪಂಡ ಇಡೀ ವಿಶ್ವಡು ಉಪ್ಪುನ ಪಿಲಿತ್ತ ಒಟ್ಟು ಸಂಖ್ಯೆಡು ನೂದೆಕ್ ಎಲ್ಪ ಪಾಲು ಪಂಡ ಕೈತಾಲ್ ಮುಕ್ಕಾಲು ಬಾಸಿ ಪಿಲಿಕಲು ನಮ್ಮ ಈ ದೇಶಡುಂಡು ಪನ್ಪಿನವು ನಮ್ಮ ಪೆರಮದ ವಿಚಾರ. ನಮ್ಮ ದೇಶೊಡ್ಲ ಮಾತೆರೆಡ್ ದೆಚ್ಚ ಪಿಲಿಕುಲು ಉಪ್ಪುನು ನಮ್ಮ ಕರ್ನಾಟಕಡಿಗೆ ಒಂದು ಗೆನ್ಪುದ ಲೆಕ್ಕೋಗುದಿಕ್ಕೆ ದಿನ ಸತ್ಯ ಸಂಗತಿ. ಈ ದೇಶಡು ಕೈತಾಲ್ ರಡ್ಡರೆ ಸಾರ ಪಿಲಿಕುಲುಲ್ಲ ಪನ್ಪಿಚ್ಚಿತ್ತಿನ ಒಂಜಿ ಮಾಹಿತಿ ನಂಕತಿಕೊಂದುಂಡು ಪಿಲಿತ ಬಗೆಟ್ ಬಂದ್ಬಿಡು ನಾಂಡ ಮೂಜಿ ವರ್ಷಗೂ ಪಿಲಿಕುಲು ಮಲ್ಲಾಪ ಉದ್ದದ ಪಿಲಿ ಸಾಧಾರಣ 3 ಮೀಟರ್ ದಾತು ಬುಲೆಪಗೆ ರಡ್ಡರೆ ಹಿಡಿದು 3 ಮೀಟರ್ ದಾತು ಉದ್ದ ಪಿಲಿಕುಲು ಬಲಪುವ ಕೈತಾಲ್ 250 ಕಿಲೋಮೀಟ ದುನ್ನ ಪಿಲಿಕುಲು ಉಪ್ಪುವ ಅಂಚಿತ್ತಿನ ಪಿಲಿಕುಲು ಕಾಡನೆ ಆಲಿವ ಕಾಡ ಮುರ್ಗೊಲ ರಾಜ ಪನ್ಪಿಚ್ಚಿತ್ತಿನ ಪುಗಾರ್ತೆ ಪಿಲಿಕ್ಲೆಗೊಂಡು ಅಂಚಿತ್ತಿನ ಪಿಲಿಕಲ್ನ ನಲಿಕೆ ಎಂಚಂಡು ಆ ಪಿಲಿ ನಲಿಕೆದ ಮೂಲ ಸ್ವರ್ಪದಾದ ಉಂಡು ಪನ್ಪಿನ ತಿರುಪವನ್ನು ದಿಟ್ಟಿಡು ಉಂಡು ಮಲ್ದಿನ ಪಿಲಿ ನಲಿಕೆದ ಇನಿತ್ತ ಈ ಸಂಚಿಡು ಬರ್ರಲೇರು ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ.
ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ನಲ್ತಿನ ಪಿಲಿಕುಲ್ಲ ಕೂಟದ ಗುರುಕಾರ್ಯ ಸಂತೋಷ ನೆಲ್ಲರು ಈ ಪೊರ್ತುಡು ಕುಡೊಂಜನ ಲೆಪ್ಪರೆ ಬಯಕುವೆ ನಮ್ಮ ತುಳುನಾಡು ಏಪಲ ತೂಪನಮ ಪಿಲಿ ನಲ್ಪನಗ ಸುಯಿಲು ಪಾಡ್ನಗುಲು ವಿಸಿಲ್ ಪಾಡ್ನಗುಲು ಅಲ್ಪ ಅಲ್ಪ ದಿಕ್ಕುವೇರು ಇನಿತ್ತ ಇಡೀ ಕೂಟ ನಲಿಕೆ ಅನಗ ಒಂಜನ ಸುಯಿಲು ಪಾಡು ಅಂತ ಹೇಳಿದೆ ಇದು ಬಲ್ಲೆಣ್ಣ ಸಂತೋಷಣ್ಣನ ಮೆಗ್ಗಿಗೆ ಶರತ್ತಣ್ಣೆ ಹೊರ ವಿಸಿಲ್ ಪಾಡ್ ತೋಜಾಲೆಗೆ ಬಕ್ಕ ಇಂಕೇನದು ಸೊಲ್ಮೇಲು ಪಿಲಿ ನಲಿಪುನಗೆ ಎಂಚ ಉಮೇದು ಕೊರಡುಂದಂಡ ಸುಯಿಲ್ ಪಾಡೋಡ ಪಿಲಿ ನಲಿಕೆ ಪಂತ ಓಡುಂದಂಡ ಎಂಕಲೆಗೆ ಮಲ್ಲ ಮಟ್ಟದ ಉಮೇದು ಕೊರಪಿನಕುಲು ಪ್ರಾಯೋಜಕರು ಅಕಲ ಒಂಜಿ ಪುದಾರ್ನ ಖಂಡಿತವಾದ್ಲ ಪನೋಡೆ ಒಂಜಿ ಕಡೆಟ್ ಏಸ್ ಪ್ರಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಮಲ್ಲ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗ್ಲ ಸೊಲ್ಮೆಲು ಪಿಲಿ ನಲಿಕೆ ಎಸಲು ನಾಲು ಈ ಲೇಸಿದ ಇನಿತ ಈ ಸಂಚಿಗೆ ನಿಕಲೆಯಲ್ಲಿ ಮಾತಿರೆಲ್ಲ ಮೋಕೆಡೆದುಕೊಂಡೊಂದಲೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರುಕಾರ್ಯ ಮಿಥುನ್ ರೈಕುಲು ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪಂಪಿನ ಪುಗಡ್ತದ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿಂಚಿತಿನ ಬೊಡೆಂಚಿತಿನ ಈ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಾರೆ ಏಸ್ ಪ್ರಮೋಟರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಅಂಚನೆ ಈ ರೇಸಿಗೆ ಬಲಕೂಟ ಆದರೆ ತೆರಣ ದಿಂಜಾದರೆ ಸ್ನ್ಯಾಪ್ ಫಿಟ್ನೆಸ್ 24/7 ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಬಿಸ್ಲರಿ ಅಂಚನೆ VS ವೆಂಚರ್ಸ್ ಸಿಟಾಡೆಲ್ ಡೆವಲಪರ್ಸ್ ಪ್ಯಾನಾಸೋನಿಕ್ ಮಕ್ಕಳ ಮಾತ ಸಹಕಾರವನ್ನು ನೆನಬರಿಕೆ ಮಲ್ತೊಂದು ಇನಿತ ಈ ಸಂಚಿಗೆ ಕುಡರ ನಿಕಲಿನ ಮಾತಿನೆಲ್ಲ ಮೋಕಿಡೆದುಕೊಂಡೊಂದಿಲ್ಲ ನಮ್ಮ ವಿಶೇಷವಾದ ಅನುಗ್ರಹ ಕೊರ್ಪಿಂಚಿತಿನ ಪೀಠೋಡು ಪರಮ ಪೂಜ್ಯ ಉಡುಪಿದ ಶಿರೂರು ಮಠಾಧೀಶರನ್ನ ಶ್ರೀ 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 ಲಕ್ಷ್ಮೀವರ ತೀರ್ಥ ಸ್ವಾಮೀಜಿ ನಮ್ಮೊಟ್ಟುಗೊಲ್ಲರೆ ಅರೆಲ್ಲ ಭಕ್ತಿಡೆ ಈ ಒಂಜಿ ಲೇಸಿಗೆ ಎದುಕೊಂಡೊಂದಿಲ್ಲ ಪಿಲಿತ್ತ ಬಗೆಟ್ ಆರ್ನ ವಿಚಾರನು ಪನೋಡಾಯ್ನನೆ ಉಡುಪಿಡೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಪೊರ್ತುಡು ಅಲ್ಪ ವಿಟ್ಲ ಪಿಂಡಿಗೆ ಒಂಜಿ ಮಲ್ಲ ಐಸ್ರ ದಿಂಜಾವನು ಆರು ನಡಪ ಒಂದು ಚಿತ್ತಿನ ಪಿಲಿಯೇಸದ ಪಂಥ ಬೆತೆ ಕಡೆರ್ದು ಪಿಲಿಕೂಟದ ಕಲೆ ಲೆಪುಡ ಒಂದು ಉಡುಪಿಡ್ಲ ಮಲ್ಲ ಮಟ್ಟದ ಪಂಥ ಮಲ್ತದ ಪಿಲಿ ನಲಿಕೆಗೆ ಮಲ್ಲ ಒಂಜಿ ಒತ್ತುನು ಕೊಡ್ತಿನಾರು ಪೂಜ್ಯ ಸ್ವಾಮೀಜಿ ಅರೆಲ್ಲ ಭಕ್ತಿ ಹಿಡಿದುಕೊಂಡು ತೀರ್ಪುಗಾರ ಕೊಲ್ದಿನ KK ಪೇಜ ಅವ್ರ ಬಕ್ಕ ನಮ್ಮ ರಾಷ್ಟ್ರೀಯ ಮಟ್ಟದ ದೇಹದಾರ್ಢ್ಯ ಪಂಥದ ತೀರ್ಪುಗಾರರು ಓರಿಯಾದ ಪುಂಚಿತ್ತಿನ ವೆಂಕಟೇಶ್ ಭಟ್ ಮೆರೆಲ್ಲ ಎದುಕೊಂಡೊಂದು ಕೊಡೋರಿ ಕೂಟದ ಗುರುಕಾರೆ ಮಿಥುನ್ ರೈಕ್ಲೆಲ್ಲ ಎದುಕೊಂಡೊಂದು ಲೇಸಿನ ಸುರ್ಮಲ್ಪ ಬಂದಲೆ ಪಿಲಿತ ಬಗೆಟ್ ಪನ್ಪುಡು ನಾಂಡ ಇಡೀ ಲೋಕೊಡು ಪಂಡ ಇಡೀ ವಿಶ್ವಡು ಉಪ್ಪುನ ಪಿಲಿತ್ತ ಒಟ್ಟು ಸಂಖ್ಯೆಡು ನೂದೆಕ್ ಎಲ್ಪ ಪಾಲು ಪಂಡ ಕೈತಾಲ್ ಮುಕ್ಕಾಲು ಬಾಸಿ ಪಿಲಿಕುಲು ನಮ್ಮ ಈ ದೇಶಡುಂಡು ಪನ್ಪಿನವು ನಮ್ಮ ಪೆರಮದ ವಿಚಾರ ನಮ್ಮ ದೇಶೊಡ್ಲ ಮಾತೆರೆಡ್ ದೆಚ್ಚ ಪಿಲಿಕುಲು ಉಪ್ಪುನು ನಮ್ಮ ಕರ್ನಾಟಕಡಿಗೆ ಒಂದು ಗೆನ್ಪುದ ಲೆಕ್ಕೋಗುದಿಕ್ಕಿನ ಸತ್ಯ ಸಂಗತಿ ಈ ದೇಶಡು ಕೈತಾಲ್ ರಡ್ಡರೆ ಸಾರ ಪಿಲಿಕುಲುಲ್ಲ ಪನ್ಪಿಚ್ಚಿತ್ತಿನ ಒಂಜಿ ಮಾಹಿತಿ ನಂಕತಿಕೊಂದುಂಡು ಪಿಲಿತ ಬಗೆಟ್ ಪನ್ಪುಡು ನಾಂಡ ಮೂಜಿ ವರ್ಷಗೂ ಪಿಲಿಕುಲು ಮಲ್ಲಾಪ ಉದ್ದದ ಪಿಲಿ ಸಾಧಾರಣ 3 ಮೀಟರ್ ದಾತು ಬುಲೆಪಗೆ ರಡ್ಡರೆಡ್ದು 3 ಮೀಟರ್ ದಾತು ಉದ್ದ ಪಿಲಿಕುಲು ಬಲಪುವ ಕೈತಾಲ್ 250 ಕಿಲೋಮೀಟ ದುನ್ನ ಪಿಲಿಕುಲುಪ್ಪುವ ಅಂಚಿತ್ತಿನ ಪಿಲಿಕುಲು ಕಾಡನೆ ಆಲಿವ ಕಾಡ ಮುರ್ಗೊಲ ರಾಜ ಪನ್ಪಿಚ್ಚಿತ್ತಿನ ಪುಗಾರ್ತೆ ಪಿಲಿಕಲೆಗೊಂಡು ಅಂಚಿತ್ತಿನ ಪಿಲಿಕಲ್ನ ನಲಿಕೆ ಎಂಚಂಡು ಆ ಪಿಲಿ ನಲಿಕೆದ ಮೂಲ ಸ್ವರ್ಪದಾದ ಉಂಡು ಪನ್ಪಿನ ತಿರುಪವನ್ನು ದಿಟ್ಟಿಡು ಉಂಡು ಮಲ್ದಿನ ಪಿಲಿ ನಲಿಕೆದ ಇನಿತ್ತ ಈ ಸಂಚಿಡು ಬರ್ರಲೇರು ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ.
ಪನೊಂದುಲ್ಲ ಆ ಮೂಲ ಸುರುಪನ್ನು ಒರಿಪೋಡು ಸಂಪ್ರದಾಯನ ಒರಿಪೋಡು ಪನ್ಪಿನ ದಿಟ್ಟಿಡಿ ಪಿಲಿನಲ್ಕೆ ಯಾವೊಂದುಂಡು ತೀರ್ಪುಗೆ ಎನ್ನಂಚಿತ್ತಿನ ಪೊರ್ತು ಸುರುಕು ಪೂಜ್ಯ ಸ್ವಾಮೀಜಿ ಈ ಒಂಜಿ ಟೀಮು ವೇದಿಕೆಗೆ ಬಂದಾಗ ಎಂಚಿನ ಒಂಜಿ ನಂಗೆ ತೋಜೊಂದಿತ್ತಿನ ಪಂಡ ಒಂಜಿ ಗುಡ್ಡೆಡು ಪಿಲಿ ಎಂಚ ಗುಹೆಟ್ ಪಿದೆ ಬರ್ಪುಂಡ ಆ ರೀತಿದ ಒಂಜಿ ಸನ್ನಿವೇಶನಿ ಮಲ್ತು ತೋಜದೇರು ಇಂಚಿನ ಒಂಜಿ ಕಾರ್ಯಕ್ರಮ ಮೊಗುಲು ಮಾತಾ ವೇಷಧಾರಿಲ್ಲ ಏನು ಪಂಪಿನೀಚೆ ದೇವೇರ್ನ ಒಂಜಿ ಸೇವೆಗೋಸ್ಕರ ಮೊಗುಲು ಪುರ ಮಲ್ತೊಂದಿಪ್ಪಿನ ಒಂಜಿ ಕಾರ್ಯಕ್ರಮ ಅವೇನೊಂಜಿ ತೋಪಿನ ಭಾಗ್ಯ ನಿಗಲಿಗೆ ಪೂರ ಮಾತಾಡಕ್ಕೆಲ್ಲ ತಿಕ್ಕದುಂಡು ಅಂಡ ಮಿಥುನ್ ರೈಕುಲ್ನ ಒಂಜಿ ಈ ಸಾಹಸ ಬಾರಿ ಒಂಜಿ ದೇವರ ಅನುಗ್ರಹ ಮಲ್ಪನ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದಿಲ್ಲೇರು ಆರೆಗ್ಲ ಈರು ವಿಶೇಷ ಸಹಕಾರ ಕೊರಡು ಈ ಕಾರ್ಯಕ್ರಮ ನಿರಂತರ ತುಂಬರಿ ತಂದು ಪೋವಾಡು ಬಂಡದೇನು ದೇವರ ನಟ್ಟುವೆ ಪೂಜ್ಯ ಸ್ವಾಮಿಲಿಗೆ ಭಕ್ತಿದ ಸೋಲ್ಮೇಲು ಎತ್ತ ವೆಂಕಟೇಶ್ ಭಟ್ರು ಒಂದೊಂದು ಸೀನಿಯರ್ ಹೆಂಗ್ ಬಾಯ್ ಚಿಲಿಮಿಂದೆ ಪನೋಲಿದ್ದೇನೆ ಆತ ಎಡ್ಡೆ ಬಂತದ ನಲ್ತಿದ್ದಾರೆ ಬಣ್ಣಗಾರಿಕೆಡ್ ದಾಲ ಪಾತೆರೇರೆ ಇಜ್ಜಿ ಆತಲ ಒಂಜಿ ಪರ್ಫೆಕ್ಟ್ ಪೇಂಟ್ ಬಣ್ಣ ಪೇಂಟ್ ದಾಲ ಪಾತೆರಜ್ಜಿ ಬೊಕ ಪೌಲಡು ಒಂಜಿ ವಿಶೇಷದಾದ ಬಣ್ಣ ಪೌಲ ನಮ್ಮ ಎಂಚ ಮಲ್ಪ ನಂಚನೆ ಪಿರಲ ನಲ್ಪೇರು ಅವೇ ಪೌಲನ ಪಿರಲ ನಿಕುಲು ಅವನೊಂಜಿ ಮಲ್ದಾರೆ ಕಡೆ ಮಾತ್ರ ಒಟ್ಟು ಕೌಲ ಅವಲ ಬಾರಿ ಎಡ್ಡೆ ಆತಂಡು ಪೌಲನ ಪಿರಟ್ಟು ಬರ ನಲ್ಪರಂಜು ಬಂಗಂಡು ಪೆದಂಬು ಬರಡು ಬಂಗಂಡು ಅವನು ಮಲ್ದಾರೆ ಪೌಲ ಮಾತಾ ಪೌಲೆಲ್ಲ ಬಾರಿ ಸಮನ್ವಯತೆ ಪಂಡ ಕೋಆರ್ಡಿನೇಷನ್ ಮಾತೆಲ್ಲ ಒಂಜೇ ಲೆಕ್ಕೊಡು ಒರಿಯಾಗೋರಿ ದಾಲ ಪಣ್ಣೊಂದೆ ಪಾತೆರನೊಂದೆ ಗೊಬ್ಬುಣ ಒಂಜಿ ಐಕ್ ಮಸ್ತ್ ಪ್ರಾಕ್ಟೀಸ್ ಬೋರ್ಡು ಮಸ್ತ್ ಅಭ್ಯಾಸ ಬೋರ್ಡು ಅವು ಸುಲಭದ ಪಾತ್ರತ್ತು ಒಂಜಿ 15 ನಿಮಿಷ ಬಾರಿ ಒಂಜಿ ಬಂಗ ಬಿಡ್ತು ಬಾರಿ ಒಂಜಿ ಪುರ್ಲೋಡು ಗೊಬ್ಬುದಾರೆ ಆಯ್ತು ಬಕ್ ಅಟ್ಟಳಿಗೆ ಪಿಲಿ ಬಾರಿ ಎಡ್ಡೆ ಒಂದು ಮಲ್ತೊಂದಿತ್ತಂಡು ಆ್ಯಕ್ಷನ್ ಕೊರೊಂದಿತ್ತಂಡು ಮಾತು ಒಂಜಿ ಪಿಲಿ ಅಲ್ಪನೆ 15 ನಿಮಿಷ ಬಾರಿ ಸೋಕು ಮಲ್ತಂಡು ಅಟ್ಟಳಿಗೆ ಪಿಲಿ ತಾಸಿದಾಕಲಲ್ಲ ಬಾರಿ ಎಡ್ಡೆ ತಾಸಿದ ಬಾರಿ ದಾಲ ಪಾತ್ರೆಗೆ ಇಜ್ಜಿ ತಾಸಿದ ವಿಷಯ ತಾಸೆ ಡೋಲು ವಿಭಿನ್ನ ರೀತಿದ ನಿಕಲ್ನ ಡ್ಯಾನ್ಸ್ ಪಿಲಿತ ಪೌಲೋಡೆ ವಿಭಿನ್ನ ರೀತಿಯ ಒಂಜಿ ಡ್ಯಾನ್ಸ್ ಬಾರಿ ಎಡ್ಡೆ ಆತಂಡು ನೀವು ಮಾತೇರು ಮಲ್ಪಲೆಕ್ಕ ಮಾತ್ರ ಒಂಜೊಂಜಿ ನಮ್ಮನೆ ಎಡ್ಡೆ ಒಂಜೊಂಜಿ ಒಂದೇನು ಮಲ್ತದ್ದು ಬಾರಿ ಎಡ್ಡೆ ಮಲ್ತದ್ದು ಮಲ್ತಾರೆ ದೇವರ ಎಡ್ಡೆ ಮಲ್ಪಾಡ ಒಂಜಿ ಕೊರತದಾದ ಬಂಡ ಬ್ಲ್ಯಾಕ್ ಟೈಗರ್ ಎಂಕ್ಲು ಪಂತ ಬ್ಲ್ಯಾಕ್ ಟೈಗರ್ ಮಾತ್ರ ಪಾರ್ತಿದ್ದಾರೆ ಸಂತೋಷಣ್ಣ ಕಪ್ಪು ಪಿಲಿ ದಯ ಪಾಡ್ತಿಜಾರಿಗೆ ಒಂಜಿ ನಿಮಿಷ ಕಪ್ಪು ಪಿಲಿ ಒಂಜನ ಪಾಡ್ರ ಎತ್ತಂಡಿ ಪಂಡ ಕುಡ್ಲದ ಮಲ್ಲ ಪಿಲಿ ಅದು ಅದಕ್ಕೆ ಕಾಂಡಾನ ಫಿಟ್ನೆಸ್ ಇತ್ತುಜಿ ಅಂಚ ಬತ್ತುಜಿ ಅದು ಇಜ್ರ ಒಂಜಿ ಪಿಲಿ ಇತ್ತಂಡಿ ಯಾಪಲ ಆವಡು ದುಂಬಗ ತುಕ್ಕ ದೇವರೆಡ್ಡೆ ಮಲ್ಪಾಡ ಎಡ್ಡೆ ಆತ ಅದ್ಭುತ ಸೋಲ್ಮೇಲು ವೆಂಕಟೇಶ್ ಭಟ್ರಿಗೆ ಸ್ವಾಮೀಜಿ ಬಹುಶಃ ತುರ್ತು ಕೆಲಸದ ಹತ್ರ ಪೋಂದಿಲ್ಲರು ಅವರಿಗೆ ಮಾತೇರ್ನ ಪರವಾದ ಭಕ್ತಿದ ಸೊಲ್ಮೇಲೇನ ಪನೊಂದಿಲ್ಲ ಅರ್ನ ಆಶೀರ್ವಾದ ಅನುಗ್ರಹ ಇಂಚಿನ ಪಡೆ ಉಡುಪಿಡಿ ಎಂಚ ಪಿಲಿವೇಶ ದಕಲಿಗೆ ಮಲ್ಲ ಬೆರಿಪುಟ್ಟದ್ದು ಸಾಕಾರ ಮಲ್ತೊಂದಿಲ್ಲರ ನನ್ನ ಕುಡ್ಲದ ಪಿಲಿಕ್ಲಗರ್ನ ಇರ್ನ ಸಾಕಾರ ಇಂಚಿನ ಪಡ ಆಶೀರ್ವಾದ ಪಡೆ ಸೊಲ್ಮೇಲೆ ಸ್ವಾಮೀಜಿ ಒಂಜಿ ಪಾತೆರ ಬಂಡೇರು ಯಾಕಡೆ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ದಕ್ಕಲು ಬನ್ನಾಗ ಗೂಡುರ್ದು ಪಿಲಿ ಎಂಚ ಪಿದಯ ಬರ್ತಂಡೆ ಅವೇನೇ ಪೊರ್ಲು ದಿಂಜಾರಂದು ನಮ್ಮ ನಿಜ ಪಿಲಿತ್ತಂಚಿ ಪೋಪುಣಂದಾಂಡ ಉಲ್ಲಾಸ್ಕಾರ ಅಂತೀರತ್ತಂದಾಂಡ ದಿನೇಶ್ ಒಳ್ಳೆರ್ನ ಅಧ್ಯಯನದ ವಿಚಾರನು ಪನ್ಪುಣಂದಾಂಡ ಪಿಲಿಕುಲು ಕಾಡು ಉಪ್ಪುವ ದಪ್ಪ ಥಿಕ್ ಫಾರೆಸ್ಟ್ ನಮ್ಮ ಅಂಚಿತ್ತಿನ ಕಾಡಿಡು ಮಾತ್ರ ಪಿಲಿಕುಲು ಪುಂಡು ಅಂಚಿತ್ತಿನ ಪಿಲಿನಿ ಊರುಗು ದಯ ಜಪ್ಪುವ ಅಲ್ಪಲ್ಪ ನಮ್ಮ ತೂಪ ಪಿಲಿ ನಾಡುಗು ಬತ್ತನು ಅನ್ಪ ಕಾರಣದಾದ ಅಂದ ಪಂಡ ಕಾಡು ಐಕ್ಲೇನು ಕುಲ್ಲರೆ ನಮ್ಮ ಬುಡ್ಪುಜ ನರಮಾನಿಲು ಪೋದ ಐಕ್ಲೆ ತೊಂದರೆ ಮಲ್ತೊಂದಿಲ್ಲ ಅತ್ತಂದಂಡ ಬೋಂಟೆದೇರ್ನ ಕುಡಂಜಿ ಐಟ ಗಣಿಗಾರಿಕೆನ ಕುಡಂಜದಾದ ಮಲ್ದಿನಡ್ದಾತ್ರ ಪಿಲಿಕುಲು ಊರು ಬರ್ಪ ನಿಜವಾದ್ಲ ಪಿಲಿಕುಲು ಉಪ್ಪುನು ದಟ್ಟವಾಯಿನ ಕಾಡೆಡು ಅವ ನೆಂಪು ಮಲ್ತು ಕೊರಿಯರು ಇತ್ತ ಮಿಥುನ್ ರೇಕುಲು ಜೂನಿಯರ್ ಬಾಯ್ಸ್ ಚಿಲಿಂಬಿದ ಪ್ರದರ್ಶನ ಬಹುಶಃ 3 ವರ್ಷದ 100 ಪಾಲು ಎಡ್ಡೆ ಪ್ರದರ್ಶನ ಮಲ್ತಿನಂಚಿನ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ದಕ್ಲೆಗೆ ಸೇರಿದಿನಂಚಿನ ಕಲಾಭಿಮಾನಿಗಳು ಮಾತೆರ್ಲವರ ಚಪ್ಪಾಲೆ ತಟ್ಟದ ಅಕ್ಕಲ್ನ ಪ್ರದರ್ಶನ ಬರ್ಪಿ ವರ್ಷ ನೆಡ್ತಲ ಎಡ್ಡೆ ಅವ್ರ ಪನ್ಪುನ ಒಂಜಿ ಆರೈಕೆ ಮಲ್ಪೋಡು ಬಹುಶಃ ನವೀನ್ ಶೆಟ್ಟಿ ಪಣ್ಣ ಲೆಕ್ಕನೆ ಪ್ರವೇಶ ಪನ್ಪುನ ಬಾರಿ ಪೊರ್ಲ ಅತ್ತಂಡು ಪ್ರತಿ ಒಂಜಿ ಪಿಲಿಲ ಆ ಗುಹೆತ್ತ ಉಲ ಹಿಡ್ದು ಬತ್ತದು ಈ ಚಾವಡಿಡು ನಲಿಪುರಂಚಿನ ಸಂದರ್ಭ ಬಾರಿ ಪೊರ್ಲಿತ್ತಂಡು ಬಹುಶಃ ತಾಸೆ ದಕ್ಕುಲು ತಾಸೆ ಕ್ಲಾರೆಟ್ ದಕ್ಕುಲು ಮಾತೆರ್ಲ ಬಾರಿ ಪೊರ್ಲುಡೆ ತಾಸೆಲ್ಲ ಬೊಟ್ಟುದೇರು ವಾದೆಲ್ಲ ಊದುದೇರು ಅಂಚನೆ ಒಂಜಿ ಶಿಸ್ತು ಅಕ್ಕಲ್ನ ಯೂನಿಫಾರ್ಮಿಟಿಲ ಬಾರಿ ಪೊರ್ಲಿತ್ತಂಡು ಬಣ್ಣಗಾರಿಕೆ ವೆಂಕಟೇಶ್ ಭಟ್ ಬಣ್ಣ ಲೆಕ್ಕನೆ ಬಾರಿ ಪೊರ್ಲುದ ಬಣ್ಣಗಾರಿಕೆಲ್ಲ ಮಲ್ದೇರು ಧರಣಿ ಮಂಡಲಾಗ ಮೆಕ್ಕುಲ್ ನಲ್ತು ದಿನತ್ ಪೊರ್ಲು ಬಹುಶಃ ನೆಡ್ದು ರಡ್ಡು ತಂಡದ ಕುಲ್ಲ ಮಲ್ದಿಜೇರ್ ಪನ್ಪುನ ಪಾತೆರನ್ ಪನ್ರ ಇಚ್ಚಿಸವೆ ಬಾರಿ ಪೊರ್ಲುಡೆ ಧರಣಿ ಮಂಡಲ ಮಲ್ದೇರು ಗೊಬ್ಬುನಾಗ ಲಿಂಬೆ ಪುಳಿನ ಬಾಯಿಡ್ದಿದ್ದು ಬಹುಶಃ
ಬಾರಿ ಪೊರ್ಲೆ ನಲ್ತಿದ್ದೇರು. ಬಾರಿ ವಿಶೇಷ ಎಂಚಿನ ಪಂಡ ಕಸರತ್ತಿಗೆ ಜಾಸ್ತಿ ಒತ್ತು ಕೊರಂದೆ ನಿಜವಾಯಿನ ಪಿಲಿ ಎಂಚ ಗೊಬ್ಬುಡೆ ಐತ ಪ್ರದರ್ಶನ ತೊಜಿಪೋಡ ಅಂಚನೆ ಗೊಬ್ಬುಡೆ ಅಕ್ಕಲ ಪ್ರದರ್ಶನ ತೊಜಿಪೋದೇರು. ಕೋಆರ್ಡಿನೇಷನ್ ಸಂಯೋಜನೆ ಬಾರಿ ಪೊರ್ಲಾದ ಕೋಆರ್ಡಿನೇಷನ್ಲ ಮಲ್ತಿದ್ದೇರು. ಮುಡಿಯಾಕಿನ ಒಂಚೂರು ವ್ಯತ್ಯಾಸ ಆದಿತ್ತುನಲ್ಲ ಆಂಡ ಓವರಾಲ್ ಈ ಒಂದು ತಂಡದ ಪ್ರದರ್ಶನ ಬಾರಿ ಪೊರ್ಲಾತಿನ್ನು. ಬಹುಶಃ ಎಂಕ್ಲೆಗೆ ಮೂಜನಕ್ಲೆಗ್ಲ ಪಿರೋರ ತೂವೇರು ಪುನಃ ತಾಸದಕ್ಕಲು ಮನಸ್ಸು ಮಲ್ತೇಂಡ ಮೂಜಿ ಬೀಲ ಪಾಡ್ದು ನಲ್ತಿದ್ದಿನಕ್ಕಲು ಮೂಜಿ ಜನಲ ಏರ್ಪುರ 3 ಜನ ಬೀಲ ಪಾಡ್ದು ನಲ್ತೇರ ನಿಕ್ಕುಲು ಪೂರ ಪಿರೋ 3 ಜನಲ ಖಾಲಿ 3 ಜನ ನಿಕ್ಕಲ ಪೌಲ ಕುನಿತ ನೋರ ತೊಜಿಪಾಡು ಏನೊಂದಿಲ್ಲ. ಧನ್ಯವಾದ. ಸೋಲ್ಮೇಲು ಇತ್ತೆ ಕೆ ಪೇಜಾರ್ ಸುರುಟು ಅಕಲ್ನ ಪ್ರವೇಶ ಬಾರಟ ಎದುರು ಬತ್ತಿನಂಚಿತಿನ ಇನಿ ಬಾರಟನ್ನು ಪತ್ತೊಂದು ಇನಿ ಟೊಪ್ಪಿದಾದ ಉಂಡ ಜಂಡದಾದ ಉಂಡ ಅತ್ತೊಂದಂಡ ಆ ಬಾಣದಾದ ಉಂಡ ಅವಿನ ಪತ್ತೊಂದು ಎದುರು ಬತ್ತದು ಸುರುಟು ಬಾರಟ ಪಂಡ ದಾದ ಪಂದೊಂದು ತೋಜಾದು ಕೊಡ್ತೇನೆ ಐಕು ಅಕ್ಲೆ ಸುರುಟ್ಟೆ ಅಂಜಿ ಸೊಲ್ಮೆ ಸಂದಾಯತ ಮಲ್ಪೇನ್ ಪಂಡ ಈ ಒಂಜಿ ಗೋದದ ಗೊಬ್ಬಾವಡು ಪಿಲಿತ್ತು ಗೊಬ್ಬಾವಡು ಬಾರಟೋಗು ಬಾರಿ ಪ್ರಾಧಾನ್ಯತೆ ಉಂಟು. ಒಂಜಿ ರಡ್ನೆತ್ತಾದ ಈ ಗೊಬ್ಬರು ತೂನಾಗ ಹೆಂಗು ತೋಜುಂಡು ಒಂದು ಪೂರ ಪಿಲಿಕಲ್ನ ನೆತ್ತೆರಡೆ ಪಿಲಿ ಉಂಡು ಸತ್ಯವನ್ಪುನಂಡ ಪ್ರತಿ ವರಿಯನಲ್ಲ ನೆತ್ತೆರಡೆ ಪಿಲಿ ಉಂಡು ತೋಜುಂಡು. ನನ್ನೊಂದಾದ ಪಂಡ ಈ ಜೂನಿಯರ್ ಬಾಯ್ಸ್ ಅಂತ ಪಂಡಿ ಸತ್ತಿಗೆನೆ ಅಕಲ್ಡ ಒಂಜಿ ಕ್ರಿಯೇಟಿವಿಟಿ ಕ್ರಿಯೇಟಿವಿಟಿ ಅಂದಿಕೊಂಡ ಜೂನಿಯರ್ ಬಾಯ್ಸ್ ಯಾಪಲ ಫಸ್ಟ್ ಅವು ಪಾತೇರಿನಿಚ್ಚಿ ಒಂಜಿ 2-3 ವರ್ಷ ತುಂಚಿ ತೂವೊಂದುಲ್ಲ ಜೂನಿಯರ್ ಬಾಯ್ಸ್ ಕ್ರಿಯೇಟಿವಿಟಿ ಅಂತ ಪಂಡ ಜೂನಿಯರ್ ಬಾಯ್ಸ್ ದೇಂದು ಪಂಡ ಅಲ್ಪ ಆ ಗುಹೆ ಒಪ್ಪಡು ಐತ ಮಿತ್ತದ ನಲಿಕೆ ಒಪ್ಪಡು ಐತ ಮಿತ್ತಿರ್ದು ಆ ಒಂಜಿ ಹುಚ್ಚುನು ಅಕಲು ಸುತ್ತುಪಾಡೊಂದು ಬತ್ತಿನೊಪ್ಪಡು ಅತ್ತಂದಂಡ ಒಂಜಿ ಮುರ್ಗೋನು ಬಾಯ್ಡು ಪತ್ತೊಂದು ಬತ್ತಿನೊಪ್ಪಡು ಪ್ರತಿ ಒಂಜಿಟ್ಲ ಹೊಸ ಕ್ರಿಯೇಟಿವಿಟಿ ಪ್ರತಿ ವರ್ಷ ವಿಶೇಷವಾದ ಅಕಲು ತೋಜ ಒಂದು ಪೇರು ನನ್ನ ಅಕಲ್ನ ಆ ಸುತ್ತು ಮರ್ಗಿಲ್ದ ಗೊಬ್ಬು ಆ ತಾಸದ ಪೆಟ್ಟಿಗೆ ಪಿಲಿಕುಲು ಗೊಬ್ಬುನ ಗೊಬ್ಬುಂಡತ ಅವು ಸೂಪರ್ ಪಾತರ್ರೆಜ್ಜಿ ಅವು ಎತ್ತು ಸೋಗದ ಕೋಆರ್ಡಿನೇಷನ್ ಅಂದು ಬಂಡ ಒರಿ ಒಂಜಿ ಅಜ್ಜತ್ತಾತು ಉಗುರ್ದಾತು ಅಂಚಿಂಚಿ ಬೋತುಜಿ ರಾತ್ ಸೋಕುಡು ಹಕಲು ನಲ್ತಿದ್ದೇನೆ ಅಂಚನೆ ತಾಸೆ ಬೊಕ್ಕ ಐತೊಟ್ಟಿಗೆ ಎಂದು ನಾನೊಂಜಿ ಯಾನು ಈ ಸರ್ತಿ ಗಮನಿಸಿನಿ ಅಕಲ್ನ ಇಡೀ ಟೀಮದ ಶಿಸ್ತು ಯಾಪಲ ದಾದಪ್ಪನು ಆಮೇಟು ಲಿಪ್ಪು ಈ ಲಿಪ್ಪುನು ಇನ್ನು ಆ ಕೆಂಪು ಟೊಪ್ಪಿ ಪಾಡೋದು ಅಕಲ್ನು ಆ ಕೇಸರಿ ಟೊಪ್ಪಿ ಪಾಡೋದು ನಾ ಜವನೀರುಂಡತ್ತ ಪ್ರತಿ ಊರಿಲ್ಲ ಆತ ಶಿಸ್ತುಡವೇನು ಒಂಜೊಂಜೇನು ದಾದ ಸೊತ್ತುಲು ಬೋರ್ಡು ಅವೇನು ಬೋರ್ತಿನಪ್ಪ ಕನತ್ತು ಕೊರೊಂದು ಅಲ್ಪ ಶಿಸ್ತನ್ನು ಮೇಂಟೈನ್ ಮಾಡ್ತಿದ್ದಾರೆ. ಒಟ್ಟು ಸುರುಡ್ದು ಅಕೇರಿ ಮುಟ್ಟಲ್ಲ ಪ್ರತಿ ಒಂಜಿ ವಿಭಾಗೊಡ್ಲ ಒಯ್ಟಲ ಅಕ್ಲೆಗೆ ತಪ್ಪುನು ನಾಡು ಪತ್ತರ ಇಜ್ಜಿಂದ ಪನ್ಪಿಲಕ್ಕ ಮಲ್ತೊಂದು ಒಂಜಿ ಕಪ್ಪು ಪಿಲಿನ ಮಾತ್ರ ಕಪ್ಪು ಅವು ಬೆಟ್ರ್ ಪಂಡೇರಿ ಮಿತ್ರ ರೈಕುಲು ಪಂಡೇರಿ ಕಪ್ಪು ಮಿರುಗ ಪಿಲಿತ ಒಂಜಿ ಬುಡುಂದಂಡ ಬೊಕ್ಕ ವಾ ಮರ್ಗಿಲಿಡ್ಲೈಟ್ ತಪ್ಪು ನಲ್ಪ ಪತ್ತರ ಸದ್ದೇಜಿ ಆತು ಚೋಕದ ಪಿಲಿಯಂ ವೆರಿ ಗುಡ್ ಸೂಪರ್. ಸೊಲ್ಮೇಲು ಮೊದಲೇ ಈ ಪೊರ್ತುಡು ನಂಗೆ ಸಹಕಾರ ಕೊಡ್ತೀನ ಅದಾನಿ ಪವರ್ ಕಾರ್ಪೊರೇಷನ್ ಅಂಚನೆ ಏಸ್ ಪ್ರೊಮೋಟರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಡಿಸೈನರ್ ಮಂತ್ರ ಗ್ಲಿಟ್ಸ್ ಅರುಣ ಮಸಾಲ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಐಟ್ಲ ವಿಶೇಷವಾದ ಸ್ನ್ಯಾಪ್ ಫಿಟ್ನೆಸ್ 24/7 ಮಕ್ಕಳೇ ಮಾತಿರಗಲ ಸೊಲ್ಮೇನ್ ಪನ್ನೊಂದು ತೀರ್ಪುಗಾರರಿಗಲ ಪೂಜ್ಯ ಸ್ವಾಮಿಲೆಗ್ಲ ನಾಲ್ತಿನ ಪಿಲಿನಲಿಕೆದ ಕೂಟದ ಕಲೆಗ್ಲ ತೂಯಿನ ನಿಕಲೆಗ್ಲ ಸೊಲ್ಮೇನ್ ಪನ್ನೊಂದು ಇನ್ನಿತ್ತ ಗಿರ್ದಾಗಪ್ಪ ಸೊಲ್ಮೇಲು ಈ ಕಾರ್ಯಕ್ರಮದ ಮಾಮಲ್ಲ ಪ್ರಾಯೋಜಕರು ಏಸ್ ಪ್ರೊಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಲೇಸಿಗೆ ಬಲದಿಂಜ ದಿನಕುಲು ಸ್ನ್ಯಾಪ್ ಫಿಟ್ನೆಸ್ What's up, my child?
ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.